ಕಮ್ಮೆನ ಎಡ್ಡೆ ಭಾರತದಲ್ಲೇ ಕಮ್ಮೆನ ಅಯ್ಯೋ ಆ ರೆಡಿಯೂ ಸುದೇರು ಎದಾಗ ಒಲ್ಲೆ ಪೋಲ್ ಬಣ್ಣದ್ದು ಎರೆಗ್ ಪುರ ಎಣ್ಣೆ ಪುರ ತಿಂದ್ರೆ ಇಜ್ಜುತ್ತುಲಿ ಅಗಲೆ ಬಾರಿ ಎಡ್ಡೆ ಒಂದು ಭಾರತದ ಫ್ರೈ ನಿಮಗೆ ಎಂಜೆ ಕಲ ವಿಡಿಯೋಗ್ರಾಫರ್ ಲೆಫ್ಟ್ ರೈಟ್ ಫ್ರಂಟ್ ಬ್ಯಾಕ್ ಬಂದು ರಡ್ಡು ಮೀನ್ ಯಾವೈತೆ ಮೊಗಲಿಗೆ ಒಂಜಿ ಪಲಯಾಗ ಒಂಜಿ ಮೆಗ್ಗಾಗ ಸ್ಲೋ ಕುಗ್ಲವೇ ಎದ್ದಿಗ್ಲ ನಮ್ಮ ಸಬ್ಸ್ಕ್ರೈಬರ್ನ ಕಲೆ ಬೋಡದು ರಡ್ಡು ಮೀನ್ ಮಲ್ತೋಜಾಗ ಮುಲ್ಪ ಎನ್ನ ಪಪ್ಪನ ಅಬತರ ಅವನುಂಡು ಹೊರ ವೆಚ್ಚ ತಾಗಂಡು ಅದೇ ಅವು ನಮ್ಮ ಹಿರೇ ಮಾತ್ರ ಕರ್ಚಿದಿಲಕ್ಕ ತೋಜು ನಾಡೈತೋಲಿದ ಮೀನು ಕರ್ಚಿದ ಪೂಜಾ ನಮ್ಮ ಬಾರದರ ಫ್ರೈ ನಂಗ್ ಮೀನ್ ರೆಡಿ ಆತಂಡು ಮಾತರಿ ಗ್ಲಾಸ್ ಅಲ್ ಮೇಲೆ ಯಾನ ನಿಕ್ಲೆನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ಇನಿ ಯಾನು ನನೊಂಜಿ ಮೀನ್ದ ರೆಸಿಪಿ ದೊಟ್ಟುಗು ಮೀನ್ದ ಫ್ರೈತ ರೆಸಿಪಿ ದೊಟ್ಟುಗು ನಿಗಲ್ನ ದುಂಬು ಬೈದೆ ನಿಗಲಿಗೂ ಗೊತ್ತಿಪ್ಪು ಯಾನು ಇಂಚಪ್ಪ ಒಂಜಿ ಮಲ್ಪೆ ಪೋದು ಮಸ್ತ್ ಮೀನ್ ಕನತಿತ್ತೆ ಐಟೆ ಯಾನು ಬೊಲಿಂಜಿರ್ ಕಂತಿತ್ತೆ ನಂಗ್ ಕಂತಿತ್ತೆ ಆಡ್ಬೇಕ ಬಂಗುಡೆ ಕಂತಿತ್ತೆ ಇತ್ತೆ ಬೊಲಿಂಜಿರ್ದ ಒಂಜಿ ಸಾರ್ದ ಬೊಲಿಂಜಿರ್ದ ರಸ ಇಂಚ ಮಲ್ಪುನ್ ಪನ್ಪಿನ ಒಂಜಿ ರೆಸಿಪಿನ ನಿಖಲ್ ಆಲ್ರೆಡಿ ಎನ್ನ ಚಾನಲ್ ತೂತಾರೆ ತೂತು ಜರಡ ಮುಲ್ಪೆ ಐಕ್ ಆರ್ಡರ್ ಪಾಡ್ದುಪ್ಪೆ ಕ್ಲಿಕ್ ಮಲ್ಪ್ಲೆ ತೂಲೆ ಇತ್ತೆ ಇನಿ ಯಾನು ಆಣಿ ಒಂಜಿ 14 ನಂಗ್ ಕನದೆ ತುಲೆ ಮಲ್ಲ ಮಲ್ಲ ನಂಗೆ ಅವನೆಂತಲೆ ಎಡ್ಡೆ ಮಲ್ತದ ಅಲ್ಪ ಏನು ಮೀನು ಮಲ್ತದೆ ಕನದೆ ಮಲ್ಪೇಡು ಬೊಕ ಏನು ಫ್ರಿಜ್ ಹಿಡ್ದಿದ್ದಿತ್ತೆ ಫ್ರಿಜ್ ಹಿಡ್ದಿಗೆ ಎತ್ತದು ಅಂತ ನೀರಿಡು ಪಾರ್ದಿ ಐಸ್ ಬರೋ ಬುಡ್ರೆಗಂದು 14 ನಂಗೆ ಮೀನುಂಡು ಉಂದೇನು ಇಲ್ಲಡೆ ಮೀನ್ದ ಮಸಾಲ ಮಲ್ತದು ಫ್ರೈ ಎಂಚ ಮಲ್ಪುನು ಅವಲ ಬಾರದಿರ ಪಾರ್ದು ಈ ಒಂಜಿ ನಂಗದ ಫ್ರೈ ಎಂಚ ಮಲ್ಪುನು ಪನ್ಪಿನ ಏನೊಂಜಿ ರೆಸಿಪಿನ ಇನಿ ಎನ್ನ ಚಾನಲ್ ಮಲ್ತು ತೋಜರಿದಿಲ್ಲ ಬಲ್ಲೆ ಇತ್ತೆ ನಮ್ಮ ಮೀನ್ದ ಫ್ರೈತ ಮಸಾಲ ಇಲ್ಲಡೆ ಮಲ್ಪೇನು ಯಾನು ಮಸ್ತ್ ವೀಡಿಯೋಡು ಒಂಜಿ ಮಸ್ತ್ ವೀಡಿಯೋಡು ಪಂತೇನು ಮೀನ್ದ ಫ್ರೈತ ಮಸಾಲ ಎಂಚ ಮಲ್ಪುನ್ ಬಂದದ್ದು ಆಂಡಲ ಇನಿ ಕೂಡ ಯಾನಿಗಲಿಗೆ ತೋಜವೆ ಇಲ್ಲಡೆ ಮೀನ್ದ ಫ್ರೈತ ಮಸಾಲ ಮಲ್ತದ ಎಂಚ ದಿವೋಲಿ ಒಕ್ಕ ಒಂತೆಂತೇನೆ ಮೀನ್ಗೆ ತಂದು ಆ ಮೀನಿಗೆ ತಾಗದು ಫ್ರಿಜ್ಜಿಡ್ ನಮ್ಮ ದಿಯಡ ನಮ್ಮ ಕೇಪ ಬೂಡ ಆಪಾಗ ಆ ಒಂಜಿ ಮೀನಿಗೆ ಎತ್ತದು ಫ್ರೈ ಮಲ್ಪೋಲಿ ಇತ್ತೆ ಮಸಾಲ ಪೂರ ರೆಡಿ ಮಲ್ದೇನು ಇತ್ತೆ ಅಮ್ಮ ಮೀನು ಲುಂಬುದು ಕೊರ್ಪೆರಿಗೆ ಇತ್ತೆ ಅಮ್ಮಡ ಮೀನು ಲುಂಬೆರೆ ಕೊರ್ಪಂದೆ ಆ ರೆಡಿಯೂ ಸುದೇರು ಎದಾಗ ಒಲ್ಲೆ ಪೋಲ್ ಬಣ್ಣದ್ದು ಓಕೆ ಇದು ತುಲಿ ಎಂಕಲ್ಡ 14 ನಂಗ್ ಮೀನುಂಡು ಐಕ್ ಬೋಡದಿ ಅಂತಲೇ ಎಕ್ಕಡೆನೆ ಬೆಚ್ಚ ನೀರಿಡು ಒಂಜಿ ಇರುವ ಮುಂಚಿನ ಕೆಂಪು ಮುಂಚಿನ ನನೆತದೀತೆ ಲೆಟ್ ಇರುವ ಮುಂಚಿ ಉಂಡು ಬೆಚ್ಚ ನೀರಿಗೆ ಪಾರ್ದು ನಿಗಲ್ ನನೆತದಿ ಓಡು ಒಂಜಿ ಅರ್ಧ ಗಂಟೆ ನನೆತದಿ ಎರಡ ಯಾವಡು ಆಡ್ಬೇಕು ತುಲೆ ಮುಲ್ಪ 2 ಚಮಚದಾತ್ ಕೊತ್ತಂಬರಿಗೆ ತೊಂದೆ ಒಂಜಿ ಚಮಚದಾತ್ ಜೀರಿಗೆಗೆ ತೊಂದೆ ಒಂಜಿ 3/4 ಚಮಚದಾತ್ ಎಡ್ಡೆ ಮುಂಚಿಗೆ ತೊಂದೆ ಬೊಕ 7 ಮೆಸಳು ಬೆಳ್ಳುಳ್ಳಿಗೆ ತೊಂದೆ ಬೊಕ ಲಿಂಬೆ ಗಾತ್ರದಾತ್ ಪುಳಿನ ನನೆತದೀತೆ ನೀರಿಡು ಆಡ್ಬೇಕ ಒಂಜಿ ಅರ್ಧ ಚಮಚದಾತ್ ಮಂಜೊಲ್ದ ಪೊಡಿಗೆ ತೊಂದೆ ಬೊಕ ಒಂಜಿ 2-3 ಗೆಲ್ಲು ಬೇಸೊಪ್ಪುಗೆ ತೊಂದೆ 1 ಇಂಚಿದಾತ್ ಶುಂಠಿ ಬೊಕ ಒಂಜಿ 7 ಕಾಯಿ ಮುಂಚಿ ಬೊಕ ನಮಕ್ ಕಡೆನಗ ಒಂತೆ ರುಚಿಗೆ ಬೋಡಾತ್ ಉಪ್ಪು ಪಾಡ್ನಾಡು ಬೊಕ ನಮ್ಮ ಉಪ್ಪು ಬೊಕ ಪುಳಿ ಬೊಕ್ಕ ಮೀನ್ದ ಮಸಾಲ ಮಲ್ಪೋತಿ ಕಡೆದು ಪುರಾಪುಣತೆ ಐಡ್ ಬೊಕ ಉಪ್ಪು ಬೊಕ ಪುಳಿ ನಮ್ಮ ಏತು ಬೋಡು ನಮಕ್ ಆತ್ ಪಾಡೋನೊಲಿ ಇದು ಒಂದೇನು ಪೂರ ಕಡೆಗ ನಮ್ಮ ಬಲಿ ಇದು ತುಲೆ ಒಂಜಿ ಮಿಕ್ಸಿದ ಜಾರ್ಗೆ ತೊಂದೆ ಮಿಕ್ಸಿ ಜಾರ್ಗೆ ತೊಂದು ನಮ್ಮ ಗೆತ್ತೊಂದಿನ ಮುಂಚಿ ಐಕ್ ಪಾಡ್ಲೆ ಒಂದು ನಮ್ಮ ನನೆತದೀತ ತುಲೆ ಅವು ಮುಂಚಿ ಆಡ್ಬಕ್ಕ ಯಾನೇನು ಪೂರ ಸಾಮಾನು ಪಂತೆ ಕೊತ್ತಂಬರಿ ಬೊಕ್ಕ ಜೀರಿಗೆ ಬೊಕ್ಕ ಎಡ್ಡೆ ಮುಂಚಿ ಬೊಕ್ಕ ಬೆಳ್ಳುಳ್ಳಿ ಪುಲಿ ಮಾತ್ರ ನನೆತದಿ ಪರದು ನಿಗ ಲೈಟ್ ಪುಲ್ಕಟ್ಟೆ ಪುರ ಉಂಡ ಅಂತ ತೂವೋಡು ಪುಲ್ಕಟ್ಟೆ ಬೊಕ್ಕ ಅವು ನಾರ್ ಮಾತು ಉಪ್ಪೆರೆ ಬಲ್ಲಿ ಅವೇನು ಪುರ ಗೆತ್ತದು ಬೊಕ್ಕ ಕಡೆರೆ ಪಾಡೋಡು ಇಂಚ ನಾರ್ ಮಾತು ಒಪ್ಪುಂಡು ಅವು ಪುರ ಪಾಡ್ರೆ ಬಲ್ಲಿ ಇಂಚ ನಾರ್ ಪುರ ಒಪ್ಪುಂಡು ಪಾಡ್ರೆ ಬಲ್ಲಿ ಒಂದೇನು ಪೂರ ನಮ್ಮ ಮಿಕ್ಸಿ ಪಾಡ್ಗ ಬೊಕ್ಕ ನಮಕ್ ರುಚಿಗೆ ಏತು ಬೋಡಾದ ಪುಲಿ ಪಾಡೋಲಿ ಯಾನೊಂಜಿ ಲಿಂಬೆ ಗಾತ್ರದಾತ ಪುಲಿ ನನೆತದಿದ್ದೀನಿ ಬೊಕ್ಕ ಕಾಯಿ ಮುಂಚಿ ಬೊಕ್ಕ ಬೇಸೊಪ್ಪು ಬೊಕ್ಕ ಶುಂಠಿ ಮಂಜೋಲು ಬೊಕ್ಕ ಉಪ್ಪು ಬೊಕ್ಕ ಪಾಡ್ಗ ನಮ್ಮ ಈತ್ ಪಾಡ್ದು ನಮ್ಮ ಕಡೆಗ ಇದಕ್ಕೆ ಒಂಜಿ 5 ನಿಮಿಷ ಮುಟ್ಟ ಸಣ್ಣ ಮಲ್ತೆ ಒಂಜಿ 5 ನಿಮಿಷ ಮುಟ್ಟ ಸಣ್ಣ ಮಲ್ತೆ ಇತ್ತೆ ಸಣ್ಣ ಆತಂಡು ತೂವೊಲಿ ನಿಗಲು ಇದು ಸಣ್ಣ ಆಂಡ ಯಾವ ಅದೇ
ತುಲೆ ಈತಿ ಸಣ್ಣಾಂಡ ಯಾವ ಇದೊಂದೇ ನಮಕ್ ಏತ್ ಮೀನಿಗೆ ಬೋಡಾತ್ ತಾಗದಿಕ್ಕ ಮಸ್ತ್ ಮೀನುಂಡು ಅವು ಪೂರ ಮಸಾಲ ಪಾರ್ದಿಂಡೆ ಎಂಕಲೆ ಬಕ್ಕ ಒಂಜಿ ಏತ್ ಬೋಡಾತ್ ಕೈಪೋಲಿ ಬಲೆ ಮೀನಿಗೆ ತಾಗಗ ಇದು ತುಲೆ ಮೀನಿಗೆ ನೀರು ಪೆರವಲ್ಲಿ ಮೀನಿಗೆ ಇಂಚ ತಾಗಗ ನಿಗಲ್ ತವಾ ಫ್ರೈ ಮಲ್ಪೋರಡ ಒಂದೇಕು ಕಾರ್ನ್ಫ್ಲೋರ್ ಬೋಡಂಡ ಪಾಡುಂಡು ಇಜಿರವು ನಂಗತೆ ಮೀನು ಲಕ್ಕುನ ಚಾನ್ಸ್ ಉಂಡು ಇಜಿರ ಅರಿತ ಪೊಡಿ ಪಾಡಿ ಎರಡಲ್ಲ ಹಾಪುಂಡು ಲಾಯ್ಕ್ ಕ್ರಿಸ್ಪಿ ಆಪುಂಡು ನಿಗಲಿಗೆ ಯಾನುಂದೇನು ಬಾರದೆರಡು ಮಲ್ಪುನತೆ ಅಂಚಾದ್ ಒಂದೇಕದಾಲ ಕಾರ್ನ್ಫ್ಲೋರ್ದಲ್ಲ ಪಾಡೋಡಂದು ಇಜ್ಜಿ ಅವು ಮಸಾಲ ಚೂರ್ಲ ಹಾಳಾಪುಜಿ ಆಯ್ತಾ ಬಾರದೆರಡು ಫ್ರೈ ಮಲ್ತಾಡು ಪಕ್ಕ ಬಾರದೆರಡು ಫ್ರೈ ಮಲ್ಪನಾಗ ಎಣ್ಣೆ ಬೋಡಾಣ ಮಾತ್ರ ಐಕೊಂಚೂರು ಬಾರದೆರೆಗೆ ಒಂಚೂರು ತಾಗೋಲಿ ಇಜಿರ ದಾಲ ಪಾಡೋಡಂದಿಜ್ಜಿ ಒಂದು ಪೂರ ಎರೆಗೆ ಪೂರ ಎಣ್ಣೆ ಪೂರ ತಿಂದ್ರೆ ಇಜ್ಜಿತುಲಿ ಅಗಲೆ ಭಾರಿ ಎಡ್ಡೆ ಒಂದು ಬಾರದೆರೆತ ಫ್ರೈ ಇಲ್ಲಡೆ ಟ್ರೈ ಮಲ್ಪ್ಲೆ ಆತಲಿ ಸೆ ಒಂದೇನೊಂಜಿ ನಿಗಲ್ಡ ಸಮಯ ಇತ್ತಂಡ ಒಂಜಿ ಅರ್ಧ ಗಂಟೆ ಸಮಯ ಮಸ್ತ್ ಸಮಯ ಉಂಡುಡ ನಿಗಲೊಂಜಿ 2 ಗಂಟೆ ದೀಲೆ ಲಾಯ್ಕ್ ಒಯ್ಪುಂಡು ಮಸಾಲ ಇಜಿನ ನಿಗಲೊಂಜಿ ಅರ್ಧ ಗಂಟೆ ದೀದ್ ಬಕ್ಕೊಂದೇನು ಫ್ರೈ ಮಲ್ತಾರ ಡಾಂಡು ಇದೊಂದೇನು ಮುಚ್ಚಿದಿಕ್ಕ ಒರಿಜಿನ ಮಸಾಲ ಪೂರ ಗೆತ್ತಿ ಪೆಂಕಲ್ ತುಲೆ ಇತ್ತ ಮೀನು ಯಾನ್ ಮಸಾಲ ಒಯ್ಪೆರೆಗ್ ದೀದ್ ಒಂಜಿ 2 ಗಂಟೆ ಜಾಸ್ತಿ ಆಂಡ್ ಇತ್ತೆ ಮಸಾಲ ಲಾಯ್ಕ್ ಒಯ್ದುಂಡು ನಮ್ಮ ಇತ್ತೆ ಬಾರದೆರೆಲ್ಲ ರೆಡಿ ಆತಂಡು ಪಪ್ಪ ಇತ್ತೆ ಬಾರದೆರೆನ ಸುರುಕು ಬಾಡವೇರ ಅವು ತೂಟ್ ಒಂಚೂರು ಬಾಡವಡು ಇಜಿನ ನಮಕ್ ಅವು ಮೀನಿನ ಮಡ್ಪೆರೆ ಆಪುಜಿ ಬಾಡದು ಮೀನು ಐತೊಲೆ ದೀದ್ ಎಂಚ ಫ್ರೈ ಮಲ್ಪನಂದು ಪಂದೆ ತೋಜವೆ ತುಕ್ಕ ತಲೆ ಸುರುಕು ಇಂಚ ಬಾರದೆರೆನ ಲಾಯ್ಕ್ ಬಾಡವಡು ಇಜಿನ ಮಡ್ಪೆರೆ ಆಪ್ ಜತೆ ಅದೋಡು ಬಾಡ ಮಾಡ್ತಾರೆ ಇಂಡಿಯಾ ಅಂಡ್ ತೆಂಗ್ಲು 2 ಮೀನು ಮಲ್ಪ ನೆಟ್ ಫ್ರೈ ಬಾರದೆರೆತ ಫ್ರೈ ಅವು ಬಾಡಾಜಿ ಬಾರಿ ಉಂಟದ ಐಕ್ ಬಾಡ ಇಂದ ಬಾಡೋ ನಿಜ್ಜಿ ಇಜಿರ ಅವು ಮಡ್ಪನಾಗ ಬಾರಿ ಉಂಡತೆ ಮಡ್ಪೆರೆ ಆಪುಜಿ ನಂಗೆ ಅಂಚ ತವ್ವಲ ರೆಡಿ ಮನ್ಪುಗ ನಮ್ಮ ಅವ್ವ ಪಾಡ್ದು ಮತ್ತೆ ಬೆಚ್ಚಾವಡು ಬಕ್ಕ ಎಣ್ಣೆ ಮಾಡ್ಕ ಅದಮ್ಮ ತೀರ ಫೋನ್ ಮನ್ಪ್ಲಿ ಇಂಚ ಮೀನ್ ಗೆತ್ತದು ತಮಿತಿಂಚ ದೀದ್ ಇತ ಮಾಡ್ಕೊಡತೆ ಗಟ್ಟಿ ಬರ್ತದೆ ಗಟ್ಟಿ ಬಾರದಿರದ ಗಟ್ಟಿ ಕೆಲವರು ಕಟ್ಟುವೆ ರತೆ ಇಂಚೆಲ್ಲ ಅಪ್ಪಣ ನಮ್ಮ ಐತೆ ಮೂಲು ಪ್ಯಾನ್ಲ ಬೆಚ್ಚಾತಂಡು ಇತ್ತ ನಮ್ಮ ಎಣ್ಣೆ ಬಾಡ್ಗ ಎಣ್ಣೆ ಪಾಡ್ದು ಒಂತೆ ಅವತ್ತೆ ಎಣ್ಣೆ ಮಸ್ತ್ ಬೋಡಿ ಯಾವೇ ಎಣ್ಣೆ ಬೆಚ್ಚಾವಡತೆ ಒಂತೆ ಎಣ್ಣೆ ಬೆಚ್ಚಾವಡು ರಡ್ಡು ಮೀನು ಯಾವ ಐತೆ ಮೊಗಲಿಗೆ ಒಂಜಿ ಪಲಾಯಾಗ ಒಂಜಿ ಮೆಗ್ಗಾಗ ಸ್ಲೋ ಕುಗ್ಲ ವೇದಗ್ಲ ಬಕ್ಕ ಬೋಡ ನಾವು ಮಲ್ತಂಗ ಇತ್ತೆ ಜಸ್ಟ್ ನಮ್ಮ ಸಬ್ಸ್ಕ್ರೈಬರ್ನ ಕಲೆ ಬೋಡದ ಒಂಜಿ 2 ಮೀನು ಮಲ್ತೋಜಾಗ ಬೆಚ್ಚಾಣ ಅಂದು ಬೆಚ್ಚಾಡತೆ ಇಂಟ್ಲ ಯಾವಾಡು ಅಂತೆ ಜಿರ ಪಟ ಪಟ ಪುಡ ಉಂಡು ಪಾಪ ಎಣ್ಣೆ ಬೆಚ್ಚಾವಡು ಅಲ್ಲೇ ಇತ್ತೇನೆ ಪುಡ ಉಂಡು ಇಮೇಜ್ ಕಲೆ ವಿಡಿಯೋಗ್ರಾಫರ್ ಲೆಫ್ಟ್ ರೈಟ್ ಫ್ರಂಟ್ ಬ್ಯಾಕ್ ಒಂದು ಲೈಟ್ ವರ್ಕ್ ಉಂಟು ಹಾಂಡು ಯಾವತ್ತೆ ಹಾಂ ಇದು ದಿಲ್ಲಿ ಮೆಲ್ಲ ಔಜ್ ನೀರುಂದ ಹಾಕೊಂಡು ಕರೆಕ್ಟ್ ಉಂಡವು
ಜಾಗ್ರತೆ ಕೊಡು ಮೀನ್ ಕುಲ್ಲುಣ ಅಡತೆ ಪ್ಯಾನ್ ಇಡು ಕರ್ಬದ ಕಾವಿಲಿತ್ತನಲ್ಲ ಆಯ್ತು ನಮ್ಮ ಗ್ಯಾಸ್ ಎದ್ದಿ ಓಡು ತೂ ಎದ್ದಿ ಓಡು ಮೀಡಿಯಂ ಮೀಡಿಯಂ ತಾವಾಡು ಫ್ರೈ ಆವಾಡು ಫ್ರೈ ಆಗ್ಬೇಕು ತೋಜಾಗೆ ಇಂಚಾತ ನಾನು ಇದೊಂದು ಕಾಯಾಡು ಎಡ್ಡೆ ಕಾಯೋಡು ಮೀನು ತೂಕ ಒಂಜಿ 5 ನಿಮಿಷ ಒಂದು ಸೈಡ್ 5 ನಿಮಿಷ ಬಾಕ ನಂಗದು ಬೇಗ ಕಾಯೋಡು ಅಂಚ 5 ನಿಮಿಷ ಕಾಯಗ ನಮ್ಮ ತೂಕ ಎಂಚಾಪುಂಡು ತೂಕ ಟೇಸ್ಟ್ ಸ್ವಲ್ಪ ಎನ್ನ ಪಪ್ಪನ ಬತ್ತರ ಒಂದುಂಡು ಹೊರ ಬೆಚ್ಚ ತಾಗಂಡು ಅದೇ ನಮ್ಮ ಕಾಯಿ ಒಂದುಂಡು ಒಂದು 3 ನಿಮಿಷ ಆತಂಡು ತೂಕ ನಾನು 2 ನಿಮಿಷ ಕಾಯಿ ಬಕ್ಕ ತೂಕತೆ ಒಂದು ಸೈಡ್ ಎಂಚ ಕಾಯ್ದು ನಾನು ಸ್ಟ್ಯಾಂಡ್ ಒಂದು ಸೈಡ್ ಆಂಡ್ ಅವೇನು ಅಡೇಗೆ ತಿರ್ಗ ಇರಾರು ಕುಲೆ ಅವೆಲ್ಲ ತಿರ್ಗಲಿ ಪಾಪ ಕೊಡುಗೆ ಎಲ್ಲ ಓಕೆ ನೀಗಲ್ಲಿ ಏತು ಬೋರ್ಡು ರೋಸ್ಟ್ ಮಾಡ್ತದ್ದು ಕಾಯೋಲಿ ಹಾಂ ಮಿಷನ್ ಫೇಲ್ಡ್ ಬೆಚ್ಚ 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 ಏ ಅವು ನಮ್ಮ ಹಿರೇ ಮಾತ್ರ ಕರಂಚಿದಿಲ್ಲಕ್ಕೆ ತೋಜು ನಾಡೈ ತೊಲೆದ ಮೀನು ಕರಂಚಿದ ಪೂಜಾ ಮೀನ್ ದಾಲ ಪೂಜ ಒಂದು ಹಿರೇ ಕರಂಚುಂಡು ಆತ ಮೀನು ಲೈಕ್ ಹಾ ನಂಗೆ ಚೂರು ಕಾಯಡೆ ಅವನು ಇತ್ತೆ ಉಲಾಯ್ಡು ಮೀನ್ ಕರಂಚಿದ ಪೂಜ ಮೀನ್ ಎಡ್ಡೆ ಫ್ರೈ ಆದ ಪೂಡು ತೂಕ ಫೈನಲ್ ರಿಸಲ್ಟ್ ಎಂಚೊಂಡಂದು ಇತ್ತೆ ಒಂಜಿ 6 ನಿಮಿಷ ಕಾಯದತ್ತೆ ಪಾಪ ನಮ್ಮ 6 ನಿಮಿಷ ಕಾಯ್ದುಂಡು ರಡ್ಡು ಬದಿಲ ತುರಿ ಒಂದು ಹಿರೇ ಕರಂಚಿದಿಲ್ಲ ಅಕ್ಕೊಂಡು ಆಂಡ ಮೀನ್ ಕರಂಚಿದ ಜಿತನಿಗಲೆ ತೋಜವೇರು ಗೆತ್ತದ್ದು ಮೀನ್ ಏತ್ ಕಾಯ್ದ ನಂದು ಒಗ್ಗೆಪ್ಲೆ ತುಲೆ ನಮ್ಮ ಬಾರದರ ಫ್ರೈ ನಂಗ್ ಮೀನ್ ರೆಡಿ ಆತಂಡು ಎಂಚಾತನ್ ತೂಕ ಬಾರಿಶೋಕತ್ತನತೆ ವಾ ಸೂಪರ್ ಕಾಯ್ದಂಡಿ ಪಾಪ ಇಂದೆ ಎಡ್ಡೆ ಕಾಯ್ದನತೆ ಮೀನು ಎಣ್ಣೆ ಚೂರ್ಲೆ ಇದ್ದಿತ್ತಲ್ಲಿ ಒಂದು ಬಾರಿ ಹೆಲ್ದಿ ಅಂದ ಟೇಸ್ಟ್ ಎಂಕ್ಲಂಡು ಇಲ್ಲಿ ರಡ್ಡು ಮೀನ್ಲ ಎಂಚ ಕಾಯ್ದಂತಲಿ ಬಾರದರಿ ಇತ್ತು ಕಾಯೋಡು ಮಾತ್ರ ಅದೇ ಬಾರದರಿ ಎಡ್ಡೆ ಕಾಯೋಡು ಇಜಿನ ಹಾ ಕೈ ಹಾಕ್ಲಿಕ್ಕಿಲ್ಲ ಟೇಸ್ಟಿ ಯಮ್ಮಿ ಉಂಟ್ಲೆ ಮಗ ಬಾರದಿರಿಟ್ಟು ಮಲ್ ಹಂಗೆ ಬಿಡು ಬಾರದಿರಿಟ್ಟು ಮಲ್ದನ ಮಗ ಬಾರದಿರುತ್ತೆ ಕಮ್ಮಿನವ್ರಂತೆ ಅದೇ ತುಕಾಯ್ಸೆ ತುಕ ಬಾರಿ ಕಮ್ಮೆನ ಅವು ನಂಗೆ ಮೀನೇ ಸುರುಕು ಕಮ್ಮೆನ ನಮಕ್ ಐತೊಟ್ಟಿಗೂ ಬಾರದಿರತ್ತ ಒಟ್ಟಿಗೂ ಫ್ರೈ ಆಣ ಅಂತೇನ ಬಾಯಿ ನೀರು ಬರೋದುಂಡು ಅಥವಾ ಇದು ಬೆಚ್ಚಲುಂಡು ತುಕ ಎಂಚಾತನ್ ತುಕ ತೊಡುಬಿಡು ಒಂದುಲ್ಲೆ ಬಾರ್ಲಾಯ್ಗಾತನ್ ಅವು ಮಸಾಲ ಉಂಡದೆ ಭಾರಿ ಶೋಕಾತನ್ ಗೆಂಡು ಕಾಯದಿಲ್ಲ ಕಾತನ್ ಒರಿ ಮೂಲು ತೊಡುಬಿಡೊಂದುಲ್ಲೆ ಎಂಚಾತನ್ ಬಾ ನೋಡು ಅವ ತವಾ ಫ್ರೈ ಮಲ್ತಿಲ್ಲ ಕಾಪುಜಿ ಆಣ ಒಂದು ಹೆಲ್ದಿ ನಮಕ್ ఒక ಅವು ಇಲ್ಲಡೆ ಮಲ್ದಿನ ಮಸಾಲ ಐತಿ ಭಾರಿ ರುಚಿ ಅప్పుడు ಎಂಚಾತನ್ ಅಮ್ಮಲ್ಲ ತುಲ್ಲಿನೆ ಎಂಚಾತನ್ ಮುಂದಿ ಸಾಯಂಕಾಲ ವೀಡಿಯೋಗ್ರಾಫರ್ಗೆ ಇನ್ನಿದ ವೀಡಿಯೋಗ್ರಾಫರ್ ಶ್ಲೋಕ್ ವೀಡಿಯೋಗ್ರಾಫರ್ ಪಾನೋಡಿ ಎಂಚಾತನ್ ಅಂದು ಬಾಯ್ದಿಯ ವೀಡಿಯೋಗ್ರಾಫರ್ನ ಎಂಚಾತನ್ ನೈಸ್ ಯಮ್ಮಿ ಓಕೆ ಓಕೆ ತುಯ್ಯರು ನಂಗೆ ಮೀಂದ ಬಾರದಿರುತ್ತ ಫ್ರೈ ಎಣ್ಣೆ ಪಾಡಂದೆ ಪಂಡ ನಮ್ಮ ಪ್ಯಾನಿಗೆ ಒಂಚೂರು ಎಣ್ಣೆ ಪಾಡುವ ಅವೆಡ್ಡೆ ಕಾಯೋಡು ಬಂದು ಬಕ ಮೀನಿಗೆ ಒವೇ ಥರ ಎಣ್ಣೆ ಪಾಡಂದೆ ಕಾಯದಿನ ಹೆಲ್ದಿ ಆರೋಗ್ಯಕರ ನಂಗೆ ಮೀನು ಫ್ರೈ ಇಲ್ಲಡೆ ಮಲ್ದಿನ ಮಸಾಲದೊಟ್ಟಿಗೂ
ಎಂಚಾತನ್ ಪಂಡದು ನಿಖಿಲ್ನ ತೊಯ್ಯಾರು ಈ ಒಂಜಿ ರೆಸಿಪಿನ ನಿಖಿಲ್ನ ಇಲ್ಲದಾಗಲೊಟ್ಟಿಗೂ ಮಲ್ತದು ಶೇರ್ ಮಲ್ಪಲೆ ಬಾರಿ ಒಂಜಿ ರುಚಿ ಆಪುಡು ಬಾಕಿ ಎಂಚಾತನ ಅಂದು ಕಮೆಂಟ್ ಇಡು ಪನ್ಲೆ ನಾನು ಒಂಜಾತ್ ಎಡ್ಡೆ ರೆಸಿಪಿ ದೊಟ್ಟಿಗೂ ಎಂಕುಲ್ ನಿಖಲ್ನ ದುಂಬತ ಬರ್ಪ. ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲಾ. ಬಾಯ್ ಬಾಯ್.